ಪರತ ಪರತ ಆತಿನ ಇಟ್ಟೇನಾ ಪರತ್ ಇತ್ರ ಆತ ಇಟ್ಟೈತೆ ಅದ ಗಟ್ಟಿ ಬರ್ತೇನೆ ಬಿಡದ ಅಂದ ಅವು ಇದು ಬಿಡು ಜಕ್ಕ ಬಿಡು ಕಡಿ ಗೊತ್ತಾಗ ಜಾತಿ ನಾಕೈತೆ ಅದ ಗ್ಯಾಸ್ ಬಿಡ ತೋರಿ ಯಾರನ್ನ ಮೋನೆ ತೋಯ್ಚುಂಡು ಅವ್ರ ಮುಖ ಕಾಣ್ತದೆ ಅಂದ ಸೋಕ ಬಿಡು ಅದೇ ತಿಂದು ದಾಲ ಅಪ್ಪಚ್ಚಿ ನೋಡ್ಬೋದು ಉಲ್ಟತೆ ಈಗ ನಾವು ಬಗ್ಗೊಡತ ಅಂದ ಶಾಂಪು ಜಕ್ಕ ಬಿಡತ ಅಂದ ಅಜ್ಜ ತಶ್ವಲೆ ರೆಡ್ಲ ಸೂಡಿ ಬೈ ಅಂದ ಸರಿ ಸರಿ ಬೈ ಬೈ ಗೋರಿದ್ದು ನೀನು ಗೊತ್ತಾಗ್ಬಾರ್ದು ಅಕ್ಕ ಬೈ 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 ಬಣ್ಣ ಬೈಯಲ್ಲ ನಾವಿಲ್ಲ ತಗೋಲಿ ಮಾಡ್ದೆ ಮಿತ್ತಂಟ ಪುಣ್ಯ ನಾವಿಲ್ಲ ಮಾತೆರೆಗ್ಲ ನಮಸ್ಕಾರ ದುಂಬು ಒಂಜಿ ತೆರಿಯ ಮಂತು ತೋಜಬೆ ದುಂಬಾತ ಈ ಸ್ಟೀಲ್ದ ದುಂಬಿಜ್ಜಾಡು ದುಂಬವು ಇತ್ತನ ಬೈ ಬೈತ ಬೈತ ಇತ್ತನ ಮಲ್ಪೆದೇರು ಐನ ಒಂಜಿ ಮಂತು ತೋಜಬೆ ಇತ್ತ ತಂದು ಆತ ಸ್ಟೀಲ್ದ ದೀಪನ ಮಣ್ಣದ ಕರಕ ಉದಿಯೋಡು ದುಂಬು ಇಂಚಿನ ಅಂಚಿನ ಮತ ದಿನ ಆಪಜ ದುಂಬು ಇಂಚಾಡು ಇಂಚಿನ ಅದೇ ಇತ್ತೆ ಅವತ್ತ ಬತ್ತನ ಇಂಚಿನ ದುಂಬು ಅಂಚಿನನೆ ಬೈ ಬೈತ ತೆರಿಯನ ಅವರು ಇವತ್ತು ಆ ಸ್ಟೀಲ್ ಇದು ಯಾವ್ದು ಪಾತ್ರೆ ಎಲ್ಲ ಇಡುವಂತ ಸ್ಟ್ಯಾಂಡ್ ಟೈಪ್ ಅಲ್ಲಿ ಬರ್ತದಲ್ಲ ಆ ಸ್ಟೀಲ್ ಇದು ಅದ್ರ ಮೊದ್ಲೆಲ್ಲ ಈ ಹುಲ್ಲಿನಿಂದ ಒಣ ಹುಲ್ಲಿನಿಂದ ಮಾಡ್ತಾ ಇದ್ರು ಅಂತೆ ಈಗೆಲ್ಲ ಈ ಟೈಪ್ ಇದೆಲ್ಲ ಸ್ಟೀಲ್ ಇದೆಲ್ಲ ಸಿಗ್ತದಲ್ಲ ಮೊದ್ಲು ಈ ಹುಲ್ಲಲ್ಲಿ ಮಾಡ್ತಾ ಇದ್ರಂತೆ ಅದನ್ನ ಈಗ ಮಾಡಿ ತೋರಿಸ್ತಾರೆ ಅವರು ಹೇಗೆ ಮಾಡುದಂತ ಹೇಳಿ ಒಂಜೇಲೆ ಕಪ್ಪಡ ಬೈ ಒಂಜೇಲೆಕ ಇತ್ತದ ಹಾಕುದು ಆಡ ಇಚ್ಚಲ್ಲ ಇಂಚ ಇತ್ತದಲ್ಲ ಬೈ ಇಡ್ಲೆಕ್ಕ ಒಂಜೇಲೆಕ ಬೋರ್ಡ್ ಆಯ್ತು ಅದೇ ಇಂದು ಮಿಷಿನ್ ಕಟ್ ಮಂತನ ಹತ್ರ ಇಂಚ ಒಪ್ಪಣತೆ ಇದನ್ನ ಸೂಡಿ ಸೂಡಿ ಇಪ್ಪದ ಸುಲಭ ಹಾಕುದು ಸೂಡಿ ಸೂಡಿ ಉದ್ದದ್ದ ಇರ್ತದಲ್ಲ ಒಂದೇ ಲೆಕ್ಕ ನಾವು ಮೊದ್ಲು ಸೂಡಿ ಇತ್ತದೆ ಚಾಪುದು ಗೊತ್ತದ ಸೂಡಿ ಸೂಡಿ ಇಪ್ಪದ ಅವನ್ನ ಚಪಾತದು ಸ್ವಲ್ಪ ರೆಡ್ ಹಾಕುದು ಅದೇ ಹಾಕುದು ಒಂಚೂರು ಬಂಗ ಹಾಕುದು ಮಿಷಿನ್ ಕೊಯ್ತಿರ ಅಂತ ಅಂದ ಸೂಡಿ ಕೊಯ್ತಿರ ಕೈಯೇ ತುದ್ದಂತ ಆ ತುದ್ದಲ್ಲ ಇಪ್ಪುದು ಅದೇ ಉದ್ದ ಇಪ್ಪುದ ಮೊದ್ಲೆಲ್ಲ ಕೈಯಲ್ಲೆಲ್ಲ ಇದು ಕಟ್ ಮಾಡ್ತಾ ಇದ್ರಲ್ಲ ಭತ್ತವನ್ನು ಈಗ ಮಿಷಿನ್ ಅಲ್ಲೆಲ್ಲ ಈಗ ಇದು ಮಿಷಿನ್ ಅಲ್ಲಿ ಕಟ್ ಮಾಡಿದ್ದು ಹಾಗಾಗಿ ಸ್ವಲ್ಪ ಕಷ್ಟ ಆಗ್ತದೆ ಆದ್ರೆ ಪರವಾಗಿಲ್ಲ ಅದಾದ್ರೆ ಒಂದೇ ಲೆಕ್ಕ ಇರ್ತದೆ ಇಂದು ದೀಂಡ ಎಡ್ಡತೆ ಮಣ್ಣದ ಬಿಸಲೆಗೆ ಮತ್ತ ಇಟ್ಲ ಇತೆ ಈ ಸ್ಟೀಲ್ ದ ಪನ್ಪತೆ ಇಂದು ಪಕ್ಕ ನಮ್ಮ ದೀನ ನೆಟ್ಟಿ ತೆಗಿಸು ಒಂಚೂರು ಪಕ್ಕ ಒಂಚ ದೀನಲ್ಲ ತಾಗಿನಲ್ಲ ಪಕ್ಕದ ಹಾಲಾಪಿಸಿ ಅಂದ ಆಯ್ತು ಸ್ಟೀಲ್ ಬೆಟ್ಟು ಮಣ್ಣದ ಬಿಸಲ ಮತ್ತ ದೀಯರ ಬಂದ ಅಗಿಯಲ್ಲ ಮತ್ತ ಕಮ್ಮಿ ಆತಾವ ಅಂಚೆನೆ ಅಂದ ಅಗಿಯಲ್ಲ ಇಪ್ಪುದತ್ತ ಅಂಚ ಪಂತಿನಿ ಜೋಡಿಸೋಂದೆ ಪೋಡೆ ಅಂಚ ಅಗಿದ್ದು ಆಯ್ತು ಸೂರ್ಯನ ಬಂದು ಅನ್ಕೊಡ್ದಿಚ್ಚಿ ಒಂಜಿ ಸೂಡಿ ಇತ್ತಿನ ಬಗ್ಗಂಡ ಹಾಪುಂಡು ಬಗ್ಗಂಡ ಹಾಪುಂಡು ಒಟ್ರಾಸಿದ್ದತ ಮಿಷಿನ್ದು ಹೋಯ್ತನತ ಅಂಚ ಮಲ್ಪೋಡ ಬಲ್ಲ ಹೊಡೆತೈಕು ಪೂರ ಬಲ್ಲ ಮಾತ ಐತಾನೆ ಐತಾನೆ ಪೂರ ಐತಾನೆ ಮಲ್ಪುನ ಬೇರೆ ಸುತ್ತಾರೆ ಇಚ್ಚಿ ಅದರ ನೂಲು ಅಂತ ಹೇಳ್ತಾರೆ ಹಗ್ಗ ಕೂಡ ಅದ್ರದೇ ಬೇರೆ ಯಾವ್ದು ಸಹ ಹಗ್ಗ ಹಾಕ್ಲಿಕ್ಕಿಲ್ಲ ಅದಕ್ಕೆ ಅದೇ ಆ ರೀತಿ ಮಲ್ಪೊಡೆ ಸುರುಳಿ ಕಟ್ಟಡ ಉಲ್ಟತೆ ಈಗ ನಾವು ಬಗ್ಗೊಡತ ಅಂದ ಶಾಂಪು ಪತ್ತೊಡೆ ಅವರೆರಡು ಮಾಡಿಟ್ಟಿದ್ದಾರೆ ಮನೆಯಲ್ಲಿ ಅದಕ್ಕೆ ನೋಡಿ ಅವರ ಹೇಳಿದ್ರು ಅದು ನಾನೇ ಮಾಡಿದ್ದು ಅಂತೇಳಿ ಅವರೇ ಮಾಡಿದಂತೆ ಹಾಗಾಗಿ ಒಂದು ಮಾಡಿ ತೋರಿಸಿ ಅಂತ ಹೇಳಿ ಅವ್ರ ಹತ್ರ ಹೇಳಿದ್ದೆ ನಾನು ಅದಕ್ಕೆ ಬೆಚ್ಚ ಇತ್ತನ ದಾಲಾಪ ಜೊತೆ ಬೆಚ್ಚ ಇತ್ತನಲ್ಲ ನೆಲಕ್ಕದಲ್ಲ ಮುಟ್ಟು ಜದ ಆಯ್ತು ಪಕ್ಕದ ಮಣ್ಣದ ಬಿಸಲಿ ಅದು ಎಲ್ಲಿದೆ ದೀಪೇರೆ
ಅತ ಈ ಎಲ್ಯೂಮಿನಿಯಂದ ನಮ್ಮ ಐತೆ ಮಣ್ಣದ ಬಿಸಲ ಇತ್ತೆ ಯೂಸ್ ಮಲ್ಪೆರತ ನಮ್ಮ ಬಡಲ್ಲ ಒಂದು ಇಂಚ ದೀಪ ಶಬ್ದ ಅಂದು ಹೊರವರ ನೆನಪು ಅಪ್ಪುಜಿ ಅದೇ ನೋಡ್ಬೋದು ಅವ್ರು ಕಟ್ತಾ ಇದ್ದಾರೆ. ಅದನ್ನೇ ಕಟ್ ಮಾಡ್ಲಿಕ್ಕೆಲ್ಲ ಉಂಟು ಅದ್ರದ್ದು ಎಕ್ಸ್ಟ್ರಾ ನೋಡಿ ಅವರು ಹಾಗೆ ಮಾಡಿ ತೋರಿಸ್ತಾರೆ. ಗಂಟು ಕಟ್ಟೋಡತ್ತೆ ಅದು ಇದು ಓಪನ್ ಆಗಬಾರ್ದು ಅಂತ ಹೇಳಿ ಹಾಗೆ ಗಂಟು ಕಟ್ತಾ ಇದ್ದಾರೆ. ಇನ್ನು ಅದನ್ನು ಹಗ್ಗ ಮಾಡ್ತಾರೆ ಇನ್ನು ಅದರಲ್ಲಿ. ವಿಡಿಯೋ ಮಾಡುವಾಗ ಸ್ವಲ್ಪ ಲೇಟ್ ಆಯಿತು, ಸಂಜೆ ನೋಡ್ಬೋದು. ಕತ್ತಲಾಯಿತು, ಈಗ ಕತ್ತಲಾಯಿತು. ನಮಗೆ ಸಿಕ್ಕಿದ್ದು ಪುರ್ಸೊತ್ತು ಸಿಕ್ಕಿದ್ದು ಈಗ ಎಲ್ಲ ಕೆಲಸ ಎಲ್ಲ ಆಗಿ ಮಾಡ್ತಾ ಇದ್ದೇವೆ ನೋಡ್ಬೋದು. ಮೂಜಿ ಸೈಡ್ ನಾಲ್ ಸೈಡ್ ಕಟ್ಟ ಪಾಡೋಡೆ ನಾಲ್ ಸೈಡ್ ಕಟ್ಟಾಡಿನ ಅವು ಬೈ ಉದ್ದ ಇತ್ರ ಪಾಡೋಡು ಒಂಜೆಟ್ಟು ಪಾಡಿನ ಬೊಕ್ಕ ಬಲ್ಲು ಮಲ್ತು ಇಂಕು ಸುತ್ತಾರ ಅಪ್ಪಡು ಈಜಿನ ಅಲ್ಪ ಅಲ್ಪ ಇತ್ತ ಜೋಡ್ಸತ್ತೆ ಬೈ ಇದು ಕುತ್ತಿ ಉಜ್ಜದ ಬೈ ಅಂತ ಈಜಿನ ಅಂಚ ಉದ್ದ ಇಪ್ಪುಡು ಕೈ ಕೊಯ್ಯಿನ ಅವ್ನು ಕೊಯ್ತಿನ ಮಿಷಿನ್ ಕೊಯ್ತಿನ ಕಟ್ಟಾಪುಡು ಅಪ್ಪಜಿ ಅಂಚೆ ಮಲ್ಪಡವು. ಅದನ್ನು ಹಾಗೆ ಸುತ್ತಬೇಕು, ಇದು ಹಗ್ಗ ಟೈಪಲ್ಲಿ. ಅದು ಎಕ್ಸ್ಟ್ರಾ ಅದೆಲ್ಲ ತೆಗಿಲಿಕ್ಕೆ ಉಂಟು. ಇದೆಲ್ಲ ನಮಗೆ ಹೊಸತು, ಇದೆಲ್ಲ ಈಗಿನವರೆಗೆ ಇದೆಲ್ಲ ಗೊತ್ತಿಲ್ಲ. ಅದೇ ನಮ್ಮದ್ರಲ್ಲಿ 2 ಇದೆ ಈಗ ಮನೆಯಲ್ಲಿ. ಅದರಲ್ಲೇ ನಾವು ಈಗ ಈ ಪಾತ್ರೆಗಳನ್ನೆಲ್ಲ ಇಡುವಂಥದ್ದು. ನಾವು ಜಾಸ್ತಿ ಮಣ್ಣಿನ ಮಡಕೆ ಯೂಸ್ ಮಾಡೋದ್ರಿಂದ ನಾವು ಅದನ್ನು ಯೂಸ್ ಮಾಡ್ತೇವೆ. ನೋಡ್ಬೋದು. ಪತ್ತೊಡೆ ಅದು ನಿಮ್ಗೆ ಈಗ ಶೇಪ್ ಗೊತ್ತಾಗುದಿಲ್ಲ, ಅದೇ ಮತ್ತೆಲ್ಲ ಕಟ್ ಮಾಡ್ಲಿಕ್ಕೆ ಉಂಟು. ಎಕ್ಸ್ಟ್ರಾ ಲೆಕ್ಕ ಮಾಡಿ ಕೊಟ್ಟೆ ನೋಡ್ಬೋದು ಅವ್ರು ಹೇಗೆ ಕಟ್ತಿದ್ದಾರೆ ಅಂತೇಳಿ. ತೋರಿ ಯಾರನ್ನ ಮೋನೆ ತೋಜುಂಡು ಅವರ ಮುಖ ಕಾಣ್ತದೆ. ಸರಿ ಸರಿ. ಈಗ ಚಂದ ಮಾಡ್ತಾರಂತೆ ಅದು, ಅದಕ್ಕೊಂದು ಶೇಪ್ ಎಲ್ಲ ಕೊಡ್ತಾರಂತೆ. ಏರಗಂಡೆಲ್ಲ ಬೋಡಿತ್ತ ನಂದಾಡದ ಅದ ಫೋರ್ ಕೊರ್ಪರ ಮಂತದು ಅದೇ ಇತ್ತೆ ಪೂರ ಏರು ಕೈ ಇಟ್ಟು ಕೊಯ್ಯುವೇರು ಇತ್ತೆ ಕೈ ಪೂರ ಮಿಷಿನ್ ಅತ್ತೆ. ಅದನ್ನು ಸುತ್ತಬೇಕು ಹಾಗೆ. ಏತ್ ವರ್ಷದಿಂದಲ್ಲ ದಾಲ ಒಂದತ್ತೆ ಎಂಚಿನ ಬೆಚ್ಚ ಇತ್ತಂದಲ್ಲ ದಾಲ ಅದು ನಾನು ನಿಮಗೆ ತೋರಿಸ್ತೇನೆ.
ಇಲ್ಲಂತ್ರಿ ಕೊಂಚ ವರ್ಷ ತೋರ್ಸಲ್ಲ ದಲಪ್ಜಿ ಜಾಗ್ರತೆ ಇರ್ತಿದ್ದ ಗೊತ್ತಾನ ಚಂಡಿ ಬುರ್ದು ಮತ್ತೊಂದು ಅನ್ನ ಮಾತ್ರ ಹಾಲಾಕುದು ಇದೇ ತೋರ್ಸೋದು ಚಂಡಿ ಬುರ್ಣ ದೊಂಬುಗು ದೀವೋಲೆತೆ ದೊಂಬುಗು ದೀವಲಿ ಉಗ್ಗರ್ತೀವಿ ಏನಾದ್ರೂ ನೀರಲ್ಲಂತಾದ್ರೂ ಬಿದ್ರೆ ಅದನ್ನು ಬಿಸಿಲಿಗೆ ಒಣಗಿಸ್ಲಿಕ್ಕೆ ಇಡ್ಬಹುದು ಇಲ್ಲದಿದ್ರೆ ಅದು ಹಾಳಾಗ್ತದೆ ಹುಲ್ಲಲ್ಲ ಕಟ್ಟೊಂದಿಲ್ಲ ಬಲ್ಲು ಮಲ್ತೊಂದುಲ್ಲೇರು ಬೈತಾ ಕಾಯಿನ ಫುಲ್ ಇದು ಮಲ್ಪರದು ಉಲ್ಟ ಪೀಂಟ ಅವಡತ್ತೆ ಉಲ್ಟ ಪಿಂಟವಡ ನಾವು ಕೋಲ್ ಮಾಡಿ ಪಿಂಟವಡ ಚತ್ತು ಅಂದ್ರೆ ಇತ್ತನ ನೆಕ್ ಸಲ ಮಿಂಚ ಮಲ್ಪುಗ ಅಂದಾಟೆ ಇಜಿಂದ ಕೋಲು ಪತ್ತದು ಪಿಂಟವಡ ಉಲ್ಟ ಅದೇ ಸರಿ ಇರ್ತದೆ ಅವು ಹೊರಗೆ ಸರಿ ಬಿಡೋಣ ವಾದ್ಯದ ಸೂಡಿ ರೆಡ್ ಯಾನೇ ಹೋಗ್ತಿದ್ದ ಅಂದೆ ಪಾಡೋಲಿ ಆಯ್ತು ಬೈ ಕುದ್ಯಾತ ಅಂದ ಬಲ್ಲು ಬಲ್ಲು ಪಾಡೋಲಿ ಪಾಡಲತ್ತೆ ಅದು ಮೊದ ಮಣಿಪುದ ಪಿರಿಯನ್ ಪೇರ್ನೆಕ್ ಅವಳ ಪಾಡೋಲಿ ಬಕ್ಕದ ಅಲ್ಲ ನನ್ನ ಬೈ ಕುದ್ಯಾತ ಇದನ್ನ ಇತ್ತನೇ ಸುತ್ತರ ಹಾಕೊಂಡು ಅದೇ ಮೇಲ್ಕು ಸುತ್ತುಗ ನೋಡ್ಬೋದು ಅವರು ಹಗ್ಗ ಕಟ್ತಾ ಇದ್ದಾರೆ ಟೈಟ್ ನಿಲ್ಬೇಕು ಬೇಕಿದ್ರೆ ಆಪ್ಷನಲ್ ಅದು ನಮ್ದು ಮಿಷಿನ್ ಕಟ್ಟಿಂಗ್ ಹುಲ್ಲಾಗಿರೋದ್ರಿಂದ ಅದು ಕಟ್ಟಿರ್ತದೆ ನೋಡ್ಬೋದು ಎಲ್ಲ ಹುಡಿ ಹುಡಿಯಾಗಿದೆ ಹುಲ್ಲೆಲ್ಲ ಅದರಲ್ಲಿ ಹೆಕ್ಕಿ ಕೆಲವೆಲ್ಲ ಇಟ್ಟಿದ್ದೇವೆ ನೋಡಿ ಹಗ್ಗ ಕಟ್ಟಿ ಅವರು ಅಷ್ಟು ಜವತ್ತದು ನನ್ನನ್ನು ಸೋಕು ಮಲ್ತದ್ದು ಐದು ಸುತ್ತುದು ಸೋಕು ಮಲ್ತು ನೀನು ಪೂರ ಕೊಯ್ದು ದೆಪ್ಪುಗ ಕೊಯ್ದು ದೆಪ್ಪುನ ಒಂದು ಕಟ್ಟಿದಂಡ ಮುಲ್ಪ ಒಂಚೂರು ಸುತ್ತಾರ ಲೂಸ್ ಅಂಡ್ ಐಕ್ಯನ್ ಕಟ್ಟಿದ ಕಟ್ಟಲಿ ಬಲ್ಲಲ್ಲ ಕಟ್ಟೋಲಿ ಕಟ್ಟದ ಗಟ್ಟಿ ಉಂಟು ಅವು ಬೈ ಅಂಚ ಸಪುರತ ಕುದ್ಯತ ಅಂಚದು ಮಾತ್ರ ಅವು ಆಯ್ತಾ ಕಡೆತತೆ ಅಂದತ ಮಿಸ್ಸಿದ್ದು ಕೊಯ್ತ ಅಂಚದು ಮಾತ್ರ ನಿಂದು ಸರಿ ಅಂತ ನೋಡ್ತಾ ನೋಡ್ಬೋದು ಈಗ ಇದನ್ನ ಈ ಹುಲ್ಲನ್ನೆಲ್ಲ ಹಾಕುವ ಇದಕ್ಕೆ ಸುತ್ತಲಿಕ್ಕೆ ಉಂಟಂತೆ ಆಯ್ತು ಇದೀಗ ಇದರದೆಲ್ಲ ಎಕ್ಸ್ಟ್ರಾ ಹುಲ್ಲೆಲ್ಲ ಇದ್ದದ್ದು ಕಟ್ ಮಾಡ್ತಾರೆ ಅಂದ್ರೆ ಎಕ್ಸ್ಟ್ರಾ ದೆಪ್ಪುಡು ಕತ್ತೆರಡು ದೆಪ್ಪುಡತೆ ಕತ್ತೆರಡು ಕತ್ತಿಡ್ಲ ಹಾಪುಂಡು ತೆರಿಯತೆ ಇದು ಯಾವುದು ಅದು ಪಾತ್ರೆ ಇಡುವಂತದ್ದು ಅಲ್ಲ ಅವನ್ನ ಮಿಷಿನ್ ಕೊಯ್ತನತ ಅದನ್ನೆಕ್ ನೋಡ್ದ ವರ್ಷಾಂಡತೆ ಅವಳ ಇದು ಕಪ್ಪು ಬರ್ತದ ಅದೇ ಬರತನ ಒಂಜಿ ವರ್ಷ ಅವೇ ಒಂಜಿ ಜಾಸ್ತಿ ಅವ ನೋಡ್ದ ಒಂಜಿ ವರ್ಷ ಉಂಡು ನೋಡ್ಬೋದು ದಾಲಾಪುಜಿ ನೀರ್ ಬೂರ್ಣ ಮಾತ್ರ ಹಾಳ ಕುರಿ ಉಂಟು ಬೈಯತ ಇಂದು ಏತ ಮೀಡಿಯಂ ಸೈಜ್ ದನಾ ಎಲ್ಲಿ ಅಂತೆ ಮಲ್ಲ ಕರಕ ಮಲ್ಲ ಕರ ದೀಪ ಮಲ್ಲ ಎಲ್ಮಿಂದ ಕರನ ದೀವಲಿ ದೀವಲಿ ಎಲ್ಮಿಂದ ಕರಕುಳು ಮಾತ್ರ ದೀಪ ಜಕ್ಕಾಪುಡತ ಅಂದೆ ಅಜ್ಜ ತಶ್ವಲೆ ರಡ್ಡಲ ಇದು ಅಲ್ಲಿ ಅಡಿಗೆ ಕೊನೆಯಲ್ಲಿ ಇದು ಅಂತ ಹಾಕಿಟ್ಟಿದ್ರು ಹಾಗೆ ಅದು ಇದು ಯಾವ್ದಕ್ಕೆ ಹೊಗೆಗೆ ಹಾಗೆ ಆಗಿದೆ
ಒಂಜೆ ಇದು ದೊಡ್ಡ ಪಾತ್ರೆಗೆಲ್ಲ ಆಗ್ತದೆ ಇಂಥದ್ದು ನೋಡ್ಬೋದು. ದೊಡ್ಡ ಮಲ್ಲ ಕರವಿನಿ ಎಲ್ಲ ದಿಯಲಿ ಎಲ್ಮಿಂದಲ್ಲ ಮಲ್ಲ ದಿಯರ್ ಹಾಕೊಂಡು ಈ ದಿನ ಕಲ ಎಂಜಿನಲ್ಲಿ ಒತ್ತುದು ಜಕ್ಕ ಹಾಕೊಂಡ ಐಕೆ ಗಡ್ಡೆ ಹಾಕೊಂಡು ಮಂದ ಬಿಸಲಿಗೆ ಬರ್ತದೆ ತೂವಲ್ಲಿ ನೋಡ್ಬೋದು. ಇದೊಂದು ಇದು ನನ್ನ ಮುಖಕ್ಕಿಂತ ದೊಡ್ಡದು ಮಂಡೆದ್ದು ಮಲ್ಲ ಉಂಟು. ಇದು ಹಳತ್ತು 1 ವರ್ಷ ಆಯ್ತು. ಇದು ಬಿಸಲೆ ಚಿಕ್ಕ ಚಿಕ್ಕ ಪಾತ್ರೆಗಳೆಲ್ಲ ಸ್ಟೀಲ್ ಇದು ಯಾವ್ದಕ್ಕೆಲ್ಲ ಆಗ್ತದೆ. ಒಂಚೂರು ಮಲ್ಲ ಮಿಷಿನ್ ಕೊಯ್ತು ನಾವು ಉರುಂಟು ಮಲ್ಪರಂತ ಶೋಕಪ್ಲು ಕೈ ಹೋಯ್ತು ನಾವು. ಅದೇ ಇದು ಮಿಷಿನ್ ಅಲ್ಲಿ ಕಟ್ ಮಾಡಿದಂತದ್ದಲ್ಲ ಹುಲ್ಲು, ಇದು ಕೈಯಲ್ಲಿ ಕಟ್ ಮಾಡಿದ್ದದ್ದು. ಒಂದು ಶೋಕು ಇದಾದ್ರೆ ಕೈಯಲ್ಲಿ ಅಲ್ಲ ಮಿಷಿನ್ ಅಲ್ಲಿ ಕಟ್ ಮಾಡಿದ ಹುಲ್ಲು ಇದು. ಹಾಗೆ ಆ ತರ ಅಂದ್ರೆ ಕಟ್ಲಿಕ್ಕೆ ಸ್ವಲ್ಪ ಕಷ್ಟ, ಇದಾದ್ರೆ ಸ್ವಲ್ಪ ಈಸಿ ಆಗ್ತದೆ ಅಂತ ಹೇಳಿ ಕೈಯಲ್ಲಿ ಕಟ್ ಮಾಡಿದ ಹುಲ್ಲು. ನೋಡ್ಬೋದು ಅವ್ರು ಹೇಗೆ ಕಟ್ಟಿದ್ದಾರೆ ಅಂತ ಹೇಳಿ. ನಾನು ತೋರಿಸ್ತೇನೆ. ತುಲೆ ಹಿಂಚ ಕಟ್ಟದಿರಾರು ಹಿಂಚ ಅಯ್ಯ ನಾವು ಪ್ರಾಸೆಸ್ ಲ ತೋರ್ಸ್ಪದೆ. ಇದು ನೋಡ್ಬೋದು ಅಂದ್ ಅದೇ ದಾಲ ಅಪ್ಪುಜಿ ಇತ್ತೆ ಮತ್ತೆ ಇನ್ನು ಮತ್ತೆ ಕಮ್ಮಿ ಅತ್ತೆ ಅಂದ್ ಒಟ್ಟಿಗೆ ಕಟ್ಟಿದೆ. ತೋಲಿ ಇತ್ತೆ ಉಂಡು ಇತ್ತೆ ಓ ಲಜ್ಜಿ ಹೆಜ್ಜೆ ಇತ್ತೆ ಏರೇ ಗೊತ್ತಲ್ಲ ಇತ್ತೆ ನಮಕ್ಲ ಗೊತ್ತಿಜ್ಜೆ ಇಂಚ ತೂದೇ ಇಂಕ್ಲೆ ಗೊತ್ತಾತಿನತ್ತಂದೆ ಅದೇ ಕಲ್ಪುಡು ಅವೇನು ಬಾಜನ ಇಂಚ ದೀಪು ನಿಂದಲ್ಲ ತೋರ್ಸ್ಬವರ ಅವಳು ಲೈ ಆ ತರ ಇಡುವಂತದ್ದು. ದೀವೋಲಿ ನಾವು ಎಕ್ಸಾಂಪಲ್ ಗೆ ಮಾತ್ರ ತೋರಿಸ್ತಾ ಇದ್ದೇವೆ. ಮಲ್ಲ ದಿಯೋಲಿ ಮಲ್ಲ ಉಣ್ಪುದವರ ಮಲ್ಲ ಉಣ್ಪುದಾರ ಹಾಕಿದ್ದೀರತ ಇತ್ತೆ ಉಣ್ಪುದಗಾರ ಏರೆಗ ಇದ್ದಷ್ಟು ಮಡ್ದಾರ ಒಂದು ಇತ್ತೆ ಏರು ಉಣ್ಪುದಾರ ಮಲ್ಲ ಮಲ್ಲ ಬಿಸಲೆಲ್ಲಿ ಇಪ್ಪತ್ತ ಐದು ಮತ್ತೆ ದಿಯರ್ ಇಂಚಿನ ಮಲ್ಲ ತೀರಿ ಎಡ್ಡೆ ಈ ಮಲ್ಲ ಮಲ್ಲ ಕಟ್ಟರದ ಟೈಪ್ ಇದು ಚಿಕ್ಕದು ನೋಡ್ಬಹುದು. ಅದೇ ಇದು 2 ಒಟ್ಟಿಗೆ ಕಟ್ಟಿರುವಂತದ್ದು. ಇದು 1 ವರ್ಷ ಆಯ್ತು ಅದಕ್ಕೆ. ಅಪ್ಪನ ನೀರು ಬೂರುಂಡವೇನೋ ದೊಂಬು ಪಸರಟ್ಟವಳಿ ಪಸರಟ್ಟದು ನೀರು ಒಂಜೇಲೆಗು ನೀರು ಬೂರುಂಡಲ್ಲ ಇತ ಚಂಡಿ ಮಿನಿ ದಾಟಲ್ಲ ಬುರುಡು ದಿಂಜೆ ಚಂಡಿ ಅನ್ನ ದೊಂಬುಡ್ತಿ ತುಂಗಂಡ ದಾಲಾಪುಜೆ ಬೈಯತಾವು ಅಂದೆ ಬೆಚ್ಚದಿ ಇಂಡಲ್ಲ ದಾಲಾಪುಜೆ ಇತೆ ಬೆಚ್ಚ ಬೆಚ್ಚ ಕರ ಇತ ಮಿತದಿ ಇಂಡಲ್ಲ ದಾಲಾಪುಜೆ ಇತೆ ವಾಯಿನವತ ದೀತನತ ದಾಲಾಪುಜೆ ಬೈಯತಾವು ದಾಲಾಪುಜೆ. ಸ್ಟೀಲ್ ಇದು ಉಂಟು ಅದ್ರ ಹಿಂದ್ಗಡೆ ಉಂಟು ನೋಡ್ಬೋದು. ಅಂದೆ ಅಂದೆ ಇತೆ ಸಡ ಐತೆ ನಮ್ಮಂಚಿನಾಗ್ಲೇಗ ಮಾತ ಮಣ್ಣದ ಕರಕ ಹಾಕಿ ಯೂಸ್ ಮಲ್ಪು ಜತೆ ಅಂದೆ ಕರದಲ್ಲ ಎಡ್ಡೆ ಅಡಿ ಮತ ತಿರ್ತದಿ ಒಟ್ಟಿಗೆ ಚೂರು ಕೈ ಹಿಡಿದು ಚೂರು ಜಾರ್ದನ ಜಕ್ಕ ಇಂಚದಿಂದ ಜಾರ್ದಲ್ಲ ಹಾಕಾಪುಜಿ ಅದೇ ಮೆತ್ತನತ ಅಂದೆ ದಾಲಾಪುಜಿ ಅಂಚ ಇಂಚಿನ ತೆರಿ ಇತ್ತು ಮಣ್ಣಿನ ಪಾತ್ರೆಗೆಲ್ಲ ಅದೆಲ್ಲ ಒಳ್ಳೇದು. ಯಾಕೆಂದ್ರೆ ಒಂದು ವೇಳೆ ಕೈ ತಪ್ಪಿ ಏನಾದ್ರೂ ನಾವು ಇಡುವಾಗ ಇದ್ರಲ್ಲಿ ಆದ್ರೆ ಸೌಂಡ್ ಆಗ್ತದೆ ಇಡುವಾಗ. ಕರಕುಲ್ಲಂಚನೆ ಐಟಿತ ನಮ್ಮ ಜಾತಿ ಬಾರ್ದು ಕರಕುಲು ಎಲ್ಮಿನಿ ಮೆತ್ತನೆ ಹಾಕುಡತ ಅಂದ ಅವು ದೊಬ್ಬುಡು ನೆಕ್ಕಬಿಡು ಕಡಿ ಗೊತ್ತಾಬು ಜಾತಿ ನಾಕೈತ ಅದ ಗ್ಯಾಸ್ ಬೇಕು ನಾನು ಅದಕ್ಕೆ ಎಲ್ಲದಿಂದ ಜಾತಿ ನಾ ನೆಕ್ಕೆ ಹಾಪುಣತ ಕರಕುಲ್ ನೆಕ್ಕೆ ಬರ್ಪ. ಸರಿ ಅಪ್ಪಣ್ಣ ಒಂಜಿ ಎಡ್ಡೆ ಮಾಹಿತಿ ಕೊರಿಯರಂದ ಅಂಡ್ ಎಂಚ ಮಲ್ಪನ್ ಬೈಯಿತ್ತಂಡ ಅಂಡ ಬೈಯಿತ್ತಂಡ ಮಲ್ಪಲಿ ಇಂದ ತೇರಿಂಡ ಕಲ್ ತೇರಿನಾಕ್ಲೆ ತುಂಬಾ ತಂಚನೆ ಮಲ್ತದ್ದು ಕಟ್ಟದ್ದು ಕರ ತಣಿಕ ದೀಪನ ತೇರಿ ಇಜ್ಜನತ ಸ್ಟೀಲ್ ದೈತದ ಇಜ್ಜನತ ಅಂದ ಕೊಂಚ ಬೂರ್ದವ್ರ ಅಂದಂದ ಕಣ್ಣರನ್ನದ ಬರ್ಪನ್ ಅವಲಂಚನೆ ಗಟ್ಟಿ ಅವಳ ಅಂದೆ ಗಟ್ಟಿ ಸ್ಟೀಲ್ದ ಇತ್ತೆ ಮಾತ ಬರ್ಪಣತ ಎಲ್ಯೂಮಿನಿಯಂದ ಮಾತ ಇತ್ತ ನಂಗೆ ಕೊಡ್ತಿದ್ದೆ ಅವು ಉಂಡು ದಾದಾಂಡಲ ಗಮ್ಮತ್ ಮತ್ತೆ ಇತ್ತ ನಂದಾಂಡ ಪರತ ಪರತ ಆತಿನ ಇಟ್ಟೆಡ್ಡೆನಾ
ಪರತ್ ಇತ್ರ ಅದ ಅದ ಗಟ್ಟಿ ಬರ್ಪುಣದ ಕರಿ ಪತ್ತಿ ಎಟ್ಟಿಗೆ ಎಡ್ಡದ ಗಟ್ಟಿ ಬರ್ಪುಣ ಗಟ್ಟಿ ಬರ್ಪಣತೆ ವಾಸೊತ್ತುಲೈತೆ ನಮ್ಮ ಒಂಜಿ ಕರಿ ಪತ್ತದ ಪರತ್ ಆಯ್ಲೆ ಕಾಣೆ ಗಟ್ಟಿ ಬರ್ಪುಣದ ಅಂದ ಅದೇ ಜಾಗೃತಿ ಇಟ್ಟಿನ ತೆನೆಟ್ ಆಪ್ ಜಾಗ ದಿಯರ ಅವು ಪರಂದದ ಕನ್ನೆಲ್ ಪೌನತ ಎಟ್ಟು ಅವಳು ದಿಯರ್ ತೂರಿ ಇದು ಇಪ್ಪಡು ಬೊಕ್ಕ ದಿಕ್ಕ ಇದು ಬೊಕ್ಕ ಬೋಡಂಡ ಬೋಡಂಡ ನಂಗೆ ಕರ ದಿಕ್ಕ ಬಿಸಲೆ ಸರಿ ಜದಿ ಇದು ಗುಂಡ ಈ ಕರಕ್ಕೆ ಇದು ಸರಿಯಾಪುಡು ಅದೇ ಸರಿಯಾಪುಡು ಸರಿ ಮಲ್ಲ ಕರ ಬೋರ್ಡ್ ನಂದಣ್ಣ ದೆಪ್ಪಲಿ ದಿಗನಲ್ಲಿ ಕರಿ ನೆಲಟ್ ಇತ್ತೆ ಮತ್ತ ಪತ್ತನೇಕ್ ಕರಿ ಪತ್ತನೇಕ್ ಮತ್ತ ಅಣ್ಣ ನೆಲಾಟೆ ಬೊಡ್ಚಿಂದು ದೀನ್ದಂಡ ಹಾಲಾಪುಡದ ಐಕಂಚ ದೀನ್ದಂಡ ಕೊಡ್ಲು ಕರಿ ಪತ್ತದು ಪರತ್ತಾಯಿ ಒಟ್ಟಿಗೆ ಗಟ್ಟಿ ಅಪ್ಪ ಗಟ್ಟಿ ಬರ್ಪುಡು ಸರಿ ಒಂಜಿ ಮಾಹಿತಿ ಕೊರಿಯರ್ ತೆರಿಯ ಇಂಚ ಮಲ್ಪನಿ ಪಂದ್ ಮಣ್ಣ ಇಂಚ ಯೂಸ್ ಮಲ್ಪನಿ ಪಂದ್ ಅಂಚ ಕಟ್ರ ತಿರಿಂದಣ್ಣ ಎಡ್ಡೆ ಇನ್ನು ಮತ್ತೆ ಇತ್ತೆ ತಕ್ಲೆಗ್ ಮತ್ತ ಬೋರ್ಡ್ ಇಂತ ಇಜ್ಜೆತ ಕೆಯ್ಯೆ ಇಜ್ಜಿ ಕೆಯ್ಯೆ ಇಂಚ ಕಂಡನೆ ಇಂಚ ಕಂಡ ಬತ್ತದು ಪೂರ ಮಾರ್ದು ಫ್ಲಾಟ್ ಗೆ ಇಲ್ಲ ಒಂದುಂಡು ಇಜ್ಜಿಂದ ಬೈ ಇತ್ತಂದ ದುಂಬಂಚನೆ ಮುದ್ದೆ ಮಲ್ಪುಡ ಅಂಚ ಮಲ್ಪುಡ ಕೊಯ್ಯರೆಲ್ಲ ಜನ ಉಳ್ದಿಕ್ಕರು ಕೊಯ್ಯರೆಲ್ಲ ಜನ ತಿಕ್ಕುಜಿ ಮಲ್ಲ ಕರಕುಲು ತುಂಬುವಂತ ಮಾಡಿದ್ದಾರೆ ಐದು ನೆಲಟರಿ ಯಾರಪ್ಪುಡ ಇಜ್ಜಿ ಐ ಕಂಚಿನ ಮತ್ತೆ ಮಲ್ತದ್ದು ಮಲವಲ್ಲ ಏತು ಮಲ್ಲ ಬೋಡು ಅದು ಮಲ್ಲ ಮಲ್ಲ ಅಪ್ಪ ಗಂಡ ಬಿಸಲಿಗೆ ಮತ್ತೆ ಇಂಚಿನ ಇಲ್ಲ ಮಲ್ಲ ಕರಕಂಡ ತೆಗ್ದು ಮಲ್ಲಾಂಡ್ ಮಲ್ಲ ಕರಲ್ಲ ಅದು ಬಿಸಲಿಲ್ಲ ಇಂಕ್ಲ ಜಸ್ಟ್ ದೋಷ ಪೈರಗೋಸ್ಕರ ಇಂಕ್ಲ ಮಣ್ಣದ ಬಿಸಲನ್ನ ದೀತೀನಿ ಇಜನಲ್ಲಿ ಅಂಚಿನ ಇತುಲ ಈ ಮಲ್ಲ ಮಲ್ಲ ಕರ ಉಂಡು ಮಲ್ಲ ಕರ ದಿಯಲಿ ఒక ಇಂಚಿನ ಇಟ್ಲೆ ಮಲ್ಲ ಬಿಸಲಲ್ಲಿ ಅದು ಎಲ್ಲಿ ದಿಯಲಿ ದಾಲ ಅಪ್ಪುಜಿ ಅಣ್ಣ ತೆರಿಯನೆ ಸ್ಟಲ್ ತೋಜು ಎಲ್ಲಿ ದಿಯೊಟ್ಟಿಗೆ ಅಣ್ಣ ಒತ್ತುನೆಕು ಅಡಿಕ್ಕೆ ನೆಡ್ಡೆ ಹಾಕೊಂಡು ಅಪ್ಪ ಗಂಡ ಮತ್ತೆ ಎಲ್ಲಿ ಇಲ್ಲಿಯ ಕರಕಲು ದಿಯರಂಜ ಜಾತ ದಿಯರ ಎಡ್ಡೆ ಎಡ್ಡೆ ಎಲ್ಲಿಯ ಕರಕಲೆ ದಿಯರ ಅಂಜನಾಥ ಸರಿ ಅಂಚ ಈ ವಿಡಿಯೋ ಯಾರು ಎಡ್ಡೆ ಮಾಹಿತಿ ಕೊಡ್ತೇರೆ ಇತ್ತಂದಣ್ಣ ಅದೇ ಸೋಕುಂಡ ಹೆಚ್ಚಿನ ಎಡ್ಡೆ ಅಂದ್ ಅಪ್ಪ ಗಂಡ ಈ ವಿಡಿಯೋನ ನಾನು ಮೂಲೆ ಮುಗಿಪಾ ಒಂದಿಲ್ಲ ಇಂಕ್ಲು ನೆಕ್ಸ್ಟ್ ವಿಡಿಯೋ ಇಂಕ್ಲು ತಿಕ್ಕ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಕ್ಲ ಸಪೋರ್ಟ್ ನಮಕು ಬೋರ್ಡ್ ನನ್ನ ಆತಲ್ಲ ಮೆರ್ನ ರೆಸಿಪಿ ಬೊಕ ಇಂಚಿನ ಐಡಿಯಾಸ್ ಮತ್ತ ಸುಮಾರು ಉಂಡು ನಾನು ಆಲ್ರೆಡಿ ವಿಡಿಯೋ ಮಾಡ್ಬೇಕು ಅಂದ್ ಅಂಚ ಓಕೆ ಬೈ ಈಗಲೇ ಖುಷಿ ಆಡ್ನ ಅಂದ್ ದುಂಬುದ ಇತ್ತುದು ಅನ್ಪುಡ ಜಿಂದು ಇಪ್ಪುಡ ಅಂದ್ ಅಂಜಿ ಎಲ್ಲಿಯ ಪ್ರಯತ್ನ ಒಂಜಿ ತೋಷ್ಮವನ ಅಂಚಿನ ಇನ್ನೇನು ಮತ್ತೆ ಇತ್ತ ನಮ್ಮ ಓಲ್ಲ ಕ್ಲಿಯರ್ ತಿಕ್ಕುಜಿ ಜಿಂಜ ಒಂದು ದುಂಬುದ ಚೂರು ಚೂರು ತುಯಿ ನಾವು ಅದೇ ಎಂಗುಲ್ ತುಯಿ ನಾವು ಆರು ಎಲ್ಲಿ ಹಚ್ಚಿಚ್ಚಿ ಮಲ್ತೊಂದಿತ್ತಿ ನಾನು ತುಯಿ ತೂದು ಎಂಕಲ ಅಮ್ಮನ ಯಾರ ಮಲ್ತೊ ಇಕ್ತೀನಿ ತೂದು ಅದೇ ಸರಿ ತೂದನ ಕಲ್ಪೊಡಪ್ಪದ ಅಂಚ ಈ ವಿಡಿಯೋ ಮೂಲೆ ಮುಗಿಪಾ ಒಂದಲ್ಲ ಬೈ ಬಾಯ್ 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 ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಾವು ಅದೇ ನಾವು ಸಪೋರ್ಟ್ ಬೋರ್ಡು ಮಸ್ತ್ ಜನಕ್ಕೆ ಏನೊಂದಿಲ್ಲ